ಕೋಟೆಕಾರ್ದ ಕೆದಿಲಾಯರೆ ನಾಗಬನ ಪಂಡದೆ ಮಲ್ಲ ಪುದರ್ ಪಡೆಯಿನ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಬೊಕ್ಕ ನಾಗಬನಟ್ ಸೋಮವಾರ ಪುಲ್ಯ ಕಾಂಡಿರ್ದು ನಾಗರ ಪಂಚಮಿದ ಆಚರಣೆಗೆ ನಾಗಗ್ ಪೇರು ಬೊಂಡಾಭಿಷೇಕ ಸಂದಾಯರೆ ಭಕ್ತ ಬಂಧುಲು ಸಾಲುಗಟ್ಟದ ಬರೊಂದಿತ್ತೇರು. ಮೂಲತಃ ಸುಬ್ರಹ್ಮಣ್ಯ ದಕ್ಲಾದ್ ಕೋಟೆಕಾರ್ ಪ್ರದೇಶಗ್ ವಲಸೆ ಬತ್ತದು ನಿಲೆ ಉಂತಿನ ಕೆದಿಲಾಯ ವಂಶಸ್ಥರು ನಾಗಾರಾಧನೆಡು ವಿಶೇಷ ಸಿದ್ಧಿ ಪಡೆದಿತ್ತೇರು. ಅವಿಟ್ಲ ಕೀರ್ತಿಶೇಷ ನಾರಾಯಣ ಕೆದ್ಲಾಯರ್ನ ಕಾಲಡು ಇಂದು ಕೆದಿಲಾಯರ್ನ ದೇವಸ್ಥಾನ ಕೆದಿಲಾಯರ್ನ ನಾಗವನ ಪಂಡದು ಮಲ್ಲ ಪುಗರ್ತಿಲ್ನ ಪಡೆಂಡು ತಂಕ್ಲೆನ ಇಲ್ಲಡು ಕುಟುಂಬಡು ನಾಗಾರಾಧನೆ ದುಂಬರಿಸಾಯರೆ ಮನ್ಪೆರ ಸಾಧ್ಯ ಆವಂದಿನಕ್ಲು ತಂಕ್ಲನ ಕುಟುಂಬದ ನಾಗ ಕಲ್ಲನ ಕಂತದು ಇಡೆಗು ಒಪ್ಪಿಯಾದ ಮೂಲು ವರ್ಷಗೊರ ರಡ್ಡು ಸರ್ತಿ ಬತ್ತದು ತಂಕ್ಲನ ನಾಗಗು ವಿಶೇಷ ಪೂಜೆ ಪರಕೆನ್ ಸಂದಾವನ ವಾಡಿಕೆಲ ಮೂಲುಂಡು. ಕೀರ್ತಿಶೇಷ ನಾರಾಯಣ ಕೆದ್ಲಾಯರ್ನ ಚೂಪ್ಲು ನಾಗಣ್ಣ ಕೆದಿಲಾಯ ಬೊಕ್ಕ ಮೆಗ್ಗೆಡಿಕ್ಲು ಮರ್ಮಯಲ್ಲು ಬಂದುಲು ಮುತಾಲಿಗೆ ಹಿಡಿತದ ನಾಗಬನಟು ಪೇರು ಬೊಂಡಾಭಿಷೇಕ ಮಲ್ತದ ಪೂಜಾ ಸೇವೆ ನಡಪಾಯರು. ಬಾಸ್ವಾಮಿ ಸುಬ್ರಹ್ಮಣ್ಯನೇ ಬಾಸ್ವಾಮಿ ಸುಬ್ರಹ್ಮಣ್ಯನೇ ಹರನ ಮುದ್ದಿನ ಕಂದ ನವಿಲೇರುತ್ತ ಬಾರೋ ಬಾಸ್ವಾಮಿ ಸುಬ್ರಹ್ಮಣ್ಯನೇ ಹರನ ಮುದ್ದಿನ ಕಂದ ನವಿಲೇರುತ್ತ ಬಾರೋ ಬಾಸ್ವಾಮಿ ಸುಬ್ರಹ್ಮಣ್ಯನೇ.
ಕಾದಿಹೆ ಬಾ ಸ್ವಾಮಿ ದರುಶನವ ನೀಡೋ ನಮ್ಮಯ ದೋಷಗಳ ನಾಶವ ಮಾಡೋ ಕಾದಿಹೆ ಬಾ ಸ್ವಾಮಿ ದರುಶನವ ನೀಡೋ ನಮ್ಮಯ ದೋಷಗಳ ನಾಶವ ಮಾಡೋ ಕಾರ್ತಿಕೇಯನೇ ನಿನ್ನ ನಂಬಿದೆ ದೇವ ಕಾರ್ತಿಕೇಯನೇ ನಿನ್ನ ನಂಬಿದೆ ದೇವ ನಮ್ಮನು ಹರಸುತ ನೀಡಯ್ಯ ಶುಭವರ ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ ಹರನ ಮುದ್ದಿನ ಕಂದ ನವಿಲೇರುತ ಬಾರೋ ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ ಪಂಚಾಮೃತದ ಅಭಿಷೇಕ ಮಾಡುವೆ ಬಗೆ ಬಗೆ ಪುಷ್ಪಗಳ ನಿನಗೆ ಅರ್ಪಿಸುವೆ ಪಂಚಾಮೃತದ ಅಭಿಷೇಕ ಮಾಡುವೆ ಬಗೆ ಬಗೆ ಪುಷ್ಪಗಳ ನಿನಗೆ ಅರ್ಪಿಸುವೆ ಹಾಲ ಪಾಯಸ ನಿನಗೆ ನೈವೇದ್ಯ ನೀಡುವೆ ಹಾಲ ಪಾಯಸ ನಿನಗೆ ನೈವೇದ್ಯ ನೀಡುವೆ ಬಾಳಿನ ಜ್ಯೋತಿಯ ಬೆಳಗಿಸೋ ದೇವ ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ ಹರನ ಮುದ್ದಿನ ಕಂದ ನವಿಲೇರುತ ಬಾರೋ ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ ಬಾ ಸ್ವಾಮಿ ಸುಬ್ರಹ್ಮಣ್ಯನೇ